ಕರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂಪೋನಗ ತುಂಬೆದರಿಟ್ಟು ಆಟಾನಗ ನೆಕ್ಕಿದರಿಟ್ಟು ಕೂಟಾನಗ ದೆಂಬೆಲಿಗೆ ಪಾಂಪು ಪಾಡ್ನಗ ಅಲೆಟ್ಟು ಬೊಲ್ಲೆ ಮುರ್ಕುನಗ ಜಾಲು ಪಾದೆ ಆನಗ ಉರ್ದು ಮದ್ದೊಲಿಯಾನಗ ಗುರ್ಗುಂಜಿದ ಕಲೆಮಾಜಿನಗ ಕಲ್ಲ ಬಸವೆ ಮುಕ್ಕುರ್ದಕ್ಕನಗ ಕಲ್ಲ ಕೋರಿ ಕೆಲೆಪುನಗ ಎರು ದಡ್ಡೆ ಆನಗ ಗೊಡ್ಡೆರ್ಮೆ ಗೋಣೆ ಆನಗ ಕೊಟ್ರುಂಜೆ ಕೊಡಿಯೇರ್ನಗ ಮಂಜಲ್ ಪಕ್ಕಿ ಮೈಪಾಡ್ನಗ ದಂಟೆದಜ್ಜಿ ಮದ್ಮಲಾನಗ ಆ ಊರ ಪೊಲಿಕನಲ ಈ ಊರ ಬಲಿಕೊನಲ ಬಲಬಲೀಂದ್ರ ಅರಕದ ಒಟ್ಟೆ ಓಡಡು ಮಯಣದ ಮೋಂಟು ಜಲ್ಲಡು ಕೊಟ್ಟುಗು ಗೊಂಡೆ ಪೂ ಕಟ್ಟದೆ ಪೊಟ್ಟುಗಟ್ಟಿ ಪೊಡಿ ಬಜಿಲು ದೆತೊನ್ಯರೆ ಬಲಬಲೀಂದ್ರ ಕರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂಪೋನಗ ತುಂಬೆದರಿಟ್ಟು ಆಟಾನಗ ನೆಕ್ಕಿದರಿಟ್ಟು ಕೂಟಾನಗ ದೆಂಬೆಲಿಗೆ ಪಾಂಪು ಪಾಡ್ನಗ ಅಲೆಟ್ಟು ಬೊಲ್ಲೆ ಮುರ್ಕುನಗ ಜಾಲು ಪಾದೆ ಆನಗ ಉರ್ದು ಮದ್ದೊಲಿಯಾನಗ ಗುರ್ಗುಂಜಿದ ಕಲೆಮಾಜಿನಗ ಕಲ್ಲ ಬಸವೆ ಮುಕ್ಕುರ್ದಕ್ಕನಗ ಕಲ್ಲ ಕೋರಿ ಕೆಲೆಪುನಗ ಎರು ದಡ್ಡೆ ಆನಗ ಗೊಡ್ಡೆರ್ಮೆ ಗೋಣೆ ಆನಗ ಕೊಟ್ರುಂಜೆ ಕೊಡಿಯೇರ್ನಗ ಮಂಜಲ್ ಪಕ್ಕಿ ಮೈಪಾಡ್ನಗ ದಂಟೆದಜ್ಜಿ ಮದ್ಮಲಾನಗ ಆ ಊರ ಪೊಲಿಕನಲ ಈ ಊರ ಬಲಿಕೊನಲ ಕರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂಪೋನಗ ತುಂಬೆದರಿಟ್ಟು ಆಟಾನಗ ನೆಕ್ಕಿದರಿಟ್ಟು ಕೂಟಾನಗ ದೆಂಬೆಲಿಗೆ ಪಾಂಪು ಪಾಡ್ನಗ ಅಲೆಟ್ಟು ಬೊಲ್ಲೆ ಮುರ್ಕುನಗ ಜಾಲು ಪಾದೆ ಆನಗ ಉರ್ದು ಮದ್ದೊಲಿಯಾನಗ ಗುರ್ಗುಂಜಿದ ಕಲೆಮಾಜಿನಗ ಕಲ್ಲ ಬಸವೆ ಮುಕ್ಕುರ್ದಕ್ಕನಗ ಕಲ್ಲ ಕೋರಿ ಕೆಲೆಪುನಗ ಎರು ದಡ್ಡೆ ಆನಗ ಗೊಡ್ಡೆರ್ಮೆ ಗೋಣೆ ಆನಗ ಕೊಟ್ರುಂಜೆ ಕೊಡಿಯೇರ್ನಗ ಮಂಜಲ್ ಪಕ್ಕಿ ಮೈಪಾಡ್ನಗ ದಂಟೆದಜ್ಜಿ ಮದ್ಮಲಾನಗ ಆ ಊರ ಪೊಲಿಕನಲ ಈ ಊರ ಬಲಿಕೊನಲ ಬಲಬಲೀಂದ್ರ ಅರಕದ ಒಟ್ಟೆ ಓಡಡು ಮಯಣದ ಮೋಂಟು ಜಲ್ಲಡು ಕೊಟ್ಟುಗು ಗೊಂಡೆ ಪೂ ಕಟ್ಟದೆ ಪೊಟ್ಟುಗಟ್ಟಿ ಪೊಡಿ ಬಜಿಲು ದೆತೊನ್ಯರೆ ಬಲಬಲೀಂದ್ರ ಕರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂಪೋನಗ ತುಂಬೆದರಿಟ್ಟು ಆಟಾನಗ ನೆಕ್ಕಿದರಿಟ್ಟು ಕೂಟಾನಗ ದೆಂಬೆಲಿಗೆ ಪಾಂಪು ಪಾಡ್ನಗ ಅಲೆಟ್ಟು ಬೊಲ್ಲೆ ಮುರ್ಕುನಗ ಜಾಲು ಪಾದೆ ಆನಗ ಉರ್ದು ಮದ್ದೊಲಿಯಾನಗ ಗುರ್ಗುಂಜಿದ ಕಲೆಮಾಜಿನಗ ಕಲ್ಲ ಬಸವೆ ಮುಕ್ಕುರ್ದಕ್ಕನಗ ಕಲ್ಲ ಕೋರಿ ಕೆಲೆಪುನಗ ಎರು ದಡ್ಡೆ ಆನಗ ಗೊಡ್ಡೆರ್ಮೆ ಗೋಣೆ ಆನಗ ಕೊಟ್ರುಂಜೆ ಕೊಡಿಯೇರ್ನಗ ಮಂಜಲ್ ಪಕ್ಕಿ ಮೈಪಾಡ್ನಗ ದಂಟೆದಜ್ಜಿ ಮದ್ಮಲಾನಗ ಆ ಊರ ಪೊಲಿಕನಲ ಈ ಊರ ಬಲಿಕೊನಲ